ಛೇ, ನಾನಲ್ಲ ಏತ್ ವೇಟಿಂಗ್. ದಾನೆ? ಸೋಡ ಸರ್ಬತ್ಗೆ. ಈ ನಾ ಸೋಡ ಸರ್ಬತ್ ಏರೆ ಕೊಡಿ. ಇಂದು ಪ್ರದೀಪ್ ಬರ್ಬೋಸರ್ನ ಸೋಡ ಸರ್ಬತ್. ಊರಿಡಿ ಸುದ್ದಿ ಉಂಟಂತ ಸೋಡ ಸರ್ಬತ್, ಸೋಡ ಸರ್ಬತ್ ಇದೆ, ಗೊತ್ತೇ ಇಜ್ಜ? ತುಳು ಪಿಚ್ಚರಿ. ತುಳುನಾಡ್ದ ದಿಗ್ಗಜರಾಯಿನ ಕಾಪಿಕಾಡು, ಬೋಳಾರು, ವಾಮಂಜೂರು, ಪಾಣಾಜೆ, ಮಿಜಾರು, ಬೈಲೂರು, ಕುಕ್ಕುವಲ್ಲಿ, ನಂದಳಿಕೆ ಮುಕ್ಕಲು ಮಾತ ನಟನೆ ಮಲ್ತಿನಂಚಿನ ಅವ್ವೇ ಸೋಡ ಸರ್ಬತ್. ಫುಲ್ ಕಾಮಿಡಿ ಇರ್ಬೋದು. ಕಾಮಿಡಿ ಉಪ್ಪು ಅಂದ, ಫುಲ್ ಟೈಮ್ ಕಾಮಿಡಿ. ನನಿ ಹಂಡ ಏಪ ರಿಲೀಸ್? ದುವ್ವೆ ಡಿಸೆಂಬರ್ 31 ಐತಿ. ನನಿ 31ಕ್ಕೆ ಇಂಕೊಂಚು ರಜೆ. ಆಣ ಮೇರೆ ಕಟ್ಟಿಯಾಣಿ. ನನಗೆ ಎನ್ನ ಲೆಕ್ಕ ಬೆಚ್ಚ ಬೆಚ್ಚ ಚಾ. ನಾನು ಈಗ ಬೆಚ್ಚ ಬೆಚ್ಚ ಚಾ ಮತ್ತು ಏರೇ ಗೋಡಿ ಏನಿರ್ದುಗ್ಗ ಫುಲ್. ಅಂಕದ ಒಂದು ಕಲಟು, ತಂಕದ ಒಂದು ನೆಲಟು, ಲೈಫ್ ಲೆಮನ್ ಲಿಂಬುದ ಸೊಡ್ಡ ಸರ್ಬತ್ತು. ಅಂಕದ ಒಂದು ಕಲಟು, ತಂಕದ ಒಂದು ನೆಲಟು, ಲೈಫ್ ಲೆಮನ್ ಲಿಂಬುದ ಸೊಡ್ಡ ಸರ್ಬತ್ತು.